ಕೋಸ್ಟಲ್ ವುಡ್ನ ಬಹುನಿರೀಕ್ಷಿತ ಚಿತ್ರ ಗಮ್ಜಾಲ್ ಇದೇ ಫೆಬ್ರವರಿ 19ರಂದು ಬಿಡುಗಡೆಯಾಗಲಿದ್ದು ಈಗಾಗಲೇ ತೆರೆ ಕಂಡಿರುವ ಪ್ರೀಮಿಯರ್ ಶೋಗಳಲ್ಲಿ ಪ್ರೇಕ್ಷಕರಿಂದ ಸಖತ್ ರೆಸ್ಪಾನ್ಸ್ ಸಿಕ್ಕಿದೆ. ರೂಪೇಶ್ ಶೆಟ್ಟಿ ತಂಡದ ಈ ಸಿನಿಮಾಗೆ ಪ್ರೇಕ್ಷಕರು ಏನ್ ಹೇಳ್ತಾರೆ ನೋಡ್ಕೊಂಡು ಬರೋಣ ಬನ್ನಿ. ಮಾತರೆಗ್ಲ ಸೋಲ್ಮೆಲು ತೋಂದುಲರತೆ ಎಂಕಲು ಗಮ್ಜಾಲ್ದ ಪ್ರೀಮಿಯರ್ ಶೋಗು ಬಾಯ್ದ ಸೊ ಒಂಜಿ ಖುಷಿತ ವಿಷಯದಾದ ಪಂಡಗ ತುಳು ಚಿತ್ರರಂಗ 5 ವರ್ಷನೆ ಪೂರೈಸೊಂದುಂಡು. ಸೊ ಆಯ್ತು ಒಟ್ಟಿಗೆ ಗಮ್ಜಾಲ್ ರಿಲೀಸ್ ಆವೊಂದುಂಡು. ಕೋವಿಡ್ ಈ ಒಂಜಿ ಕೋವಿಡ್ ಪೆಂಡಮಿಕ್ ಇರ್ದು ಬೊಕ್ಕ ಫಸ್ಟ್ ತುಳು ಸಿನಿಮಾ. ಸೊ ಇಟ್ಸ್ ಅ ಪಾರ್ಟ್ ಆಫ್ 2 ಮೂವೀಸ್. ಒಂಜಿ ಟಿಕೆಟೆಡ್ 2 ಮೂವಿ ತೂಪುನಂಚಿನ ಆಪರ್ಚುನಿಟಿ ನಿಕ್ಲೆಗ್ ಮಾತ ಕಾಮಿಡಿ ಪ್ಯಾಕೇಜ್, ಮಾತ ಕಾಮಿಡಿ ಆರ್ಟಿಸ್ಟ್ ನಕುಲಿರ ಪ್ಯಾಕೇಜ್ ಆಫ್ ಹೋಲ್ ಆರ್ಟಿಸ್ಟ್ ಅಂದು ಪನೋಲಿ. ನಮಸ್ತೆ. ಪ್ರೀಮಿಯರ್ ಶೋ ಅವನೊಂದು ನಮ್ಮ ಬಿಗ್ ಸಿನಿಮಾಸ್ ಗಮ್ಜಾಲ್ದ. ಸೊ ಮಸ್ತ್ ಖುಷಿ ಅವನೊಂದು ಯಾಕಂದ್ರೆ ನಮ್ಮ ದಾದ ಎನ್ನಿದ್ದು ಒಂಜಿ ಹೊಸ ಟ್ರೈ ಅದು ನಾನು ಒಂಜಿ ರೆಡ್ ಸಿನಿಮಾ ಒಂಜಿ ಟಿಕೆಟ್ ಇಟ್ಕೊರೋದಿಲ್ಲ. ಒಂಜಿ ಆಂಥಾಲಜಿ ಕಾನ್ಸೆಪ್ಟ್. ಫಸ್ಟ್ ಹಾಫ್ ಉಡ್ ಬೇತೆ ಸಿನಿಮಾ, ಸೆಕೆಂಡ್ ಹಾಫ್ ಉಡ್ ಬೇತೆ ಸಿನಿಮಾ ತುಳುಟ್ ಒಂಜಿ ಹೊಸ ಟ್ರೈ ಅವಳ ಒಂಜಿ ವರ್ಷ ಸಾಯ್ಬಾಗ ಬರೋದು ಪುನಂಚಿನ ಒಂಜಿ ತುಳು ಸಿನಿಮಾ. ಸೊ ಎಂಚು ನಾವು ಎಂಚಿದೇತು ಇನ್ನೊಂದಿತ್ತ ಬಟ್ ರಿವ್ಯೂ ಅಂತೂ ಭಾರಿ ಶೋ ಕೊಡ್ಕೊರೋದಿಲ್ಲ. ಪ್ರತಿ ಊರಿಗೆಲ್ಲ ಅವು ಎಡ್ಡೆ ಇತ್ತು ಒಂದು ಎಡ್ಡೆ ಇತ್ತು ರೆಡ್ ಸಿನಿಮಾ ಎಲ್ಲ ಕಂಪೇರ್ ಮಾಡ್ತಿಲ್ಲ. ಫಸ್ಟ್ ದ ಹಾಫ್ ದ ಸಿನಿಮಾ, ಸೆಕೆಂಡ್ ಹಾಫ್ ದ ಸಿನಿಮಾ. ಸೊ ಚರ್ಚೆ ಒಂದುಂಡು ಫಸ್ಟ್ ಕ್ಲಾಸ್ ಸೂಪರ್ ಇತ್ತು. ಸೂಪರ್ ವರ್ಷ ರೆಡ್ ಸತಿ ಮೂಜಿ ಫಿಲ್ಮ್ ಮಾಡ್ತಾರೆ ಪಲ್ಲೆ ಸೂಪರ್ ಮೂವಿ. ಎಕ್ಸಲೆಂಟ್ ಹಾಸ್ಯದೊಟ್ಟು ಎಡ್ಡೆ ಸಂದೇಶ ಎಲ್ಲ ಹೋಗ್ತದೆ ಸೊಸೈಟಿ. ನಿರೀಕ್ಷೆ ಇಡದಲ್ಲ ಮೀರಿದು ಎಡ್ಡೆ ಜನಕ್ಕೆಲ್ಲ ಅಭಿಪ್ರಾಯ ಎಡ್ಡೆ ಉಂಡು. ಎಡ್ಡೆ ಪ್ರೋತ್ಸಾಹ ಕೊಡ್ತೀರಿ. ಗಮ್ಜಾಳು ವಿಶೇಷ ಬಂದಾಗ ಒಂಜಿ ಚಿತ್ರ ಕೂಡ ಚಿತ್ರ ಫ್ರೀ ಆದ ತಿಕ್ಕೊಂಡಿಕ್ಲೆ ಬರ್ತಂದಂಡ ಒಂದು ಓಲ್ಲಜ್ಜಿ ಒಂಜಿ ಕೊಂಚ ಒಂದಕ್ಕೊಂದು ಉಚಿತ ನೆಟ್ ಮಾತ್ರ ಅವಕಾಶ. ಅದು 2 ಗಂಟೆ ರೆಡ್ ಪಿಕ್ಚರ್ ತೂಪಿನ ಅವಕಾಶ ಉಂಟು. ರೆಡ್ ಪಿಕ್ಚರ್ ರೆಡ್ ಗೆಟಪ್ ಉಡುವರಲ್ಲ ಮಾತ ಕಲಾವಿದರೆಲ್ಲ ರೆಡ್ ಮೆಸೇಜ್ ಉಂಡು. ಅಂಚೆ ಅದು ಪಿಕ್ಚರ್ ತೂಲೆ ಗಮ್ಜಾಲ್ ಅದುಂಡು ತೆಲಿಪುಲೆ ನಲಿಪುಲೆ ಖುಷಿ ಟೀಲಡ್ಪೋಲೆ ಜನಕಲ ಪ್ರತಿಕ್ರಿಯೆ ಎಂಕಲೆ ತಿಕ್ತಂಡೆ ಈ ಗಮ್ಜಾಲ್ ಸಿನಿಮಾ ಪನ್ಪುನವು ರಡ್ ನಮ್ಮನ ಪ್ಯಾಕೇಜ್ ಪನ್ನಗ ಇಂಟ್ರೋಲರ್ ತುಂಬ ಒಂಜಿ ಇಂಟ್ರೋಲರ್ ಬೊಕ್ಕೊಂಜಿ ಮಸ್ತ್ ಖುಷಿ ಅಂಡು ಫ್ಯಾಮಿಲಿ ದಗ್ಲು ಕುದೊಂದು ಮಸ್ತ್ ಎಂಜಾಯ್ ಮಾಡ್ತಾರೆ. ಒಂಜಿ ಜನಕಲೆ ಪೋನಗ ರಡ್ ಇಟ್ಲ ರಡ್ ನಮ್ಮನೆದ ಮೆಸೇಜ್ ಉಂಡು. ಅಂಚೆದಂಗೆ ಮಸ್ತ್ ಖುಷಿ ಆಗ್ಬೋದು. ಮಾತೆರ್ಲ ಫೆಬ್ರವರಿ 14 ತಾರೀಕು ದಾನಿ ನಮ್ಮ ಥಿಯೇಟರ್ ಬಹುಶಃ ತುಳು ಸಿನಿಮಾ ಸುರು ರಿಲೀಸ್ ಆದ 5ನೇ ವರ್ಷ ಆಗ್ಬೋದು. ಅಂಚಾದ 5ನೇ ವರ್ಷದ ಒಂಜಿ ಸೆಲೆಬ್ರೇಷನ್ ನಮ್ಮ ಗಂಜಾಲ್ ಸಿನಿಮಾ ಆಣಿ ರಿಲೀಸ್ ಆವೊಂದುಂಡು. ಮಾತೆರ್ಲ ಬತ್ ಥಿಯೇಟರ್ ನಮ್ಮ ಸಿನಿಮಾ ತೂಕ ಮಾತೆರ್ಲ ಒಂದೊಂದು ತುಳು ಬಹುಶಃ 11 ತಿಂಗಳದ್ದು ಬೊಕ್ಕೊಂಜಿ ನಮ್ಮ ಥಿಯೇಟರ್ಗೊಂಜಿ ತುಳು ಸಿನಿಮಾ ಬೈದಂಡೆ ಜನಕ್ಕೂ ಏನ ಎಕ್ಸ್ಪೆಕ್ಟ್ ಇದು ಬರ್ತಿದ್ದಾರ. ಗಿರಿಗಿಡದ ಟೀಮ್ದ ಕುಡೊಂಜಿ ಪಿಕ್ಚರ್ ಗಿರಿಗಿಡದಾತೆ ತೆಲ್ಪರುಂಡು ಗಿರಿಗಿಡದಾತೆ ಗಮ್ಮತ್ತುಂಡು ಅವೇನು ಪೂರ ಪಾಡ್ದು ನಮ್ಮ ಆಲ್ರೆಡಿ ಪಿಕ್ಚರ್ ರೆಡಿ ಮಾಡ್ತಿದ್ದಿತ್ತ. ಇನ್ನು ಏನಾಪುಡು ಬಂದು ಹೆಂಗೆಲ್ಲ ಟೆನ್ಷನ್ ಇತ್ತು. ನಾನು ಈ ಜನಕ್ಕೂನ ರೆಸ್ಪಾನ್ಸ್ ಬರುತ್ತದೆ ಮಸ್ತ್ ಖುಷಿ ಅಂಡ್ ಜನಕ್ಕೂ ಗಿರಿಗಿಡದಾತೆ ಎಂಜಾಯ್ ಮಾಡ್ತಾರೆ. ಮಸ್ತ್ ಜನಕ್ಕೂ ಬನ್ನಿ ಗಿರಿಗಿಡ್ಲ ಕೆಲವು ಕಂಟೆಂಟ್ ಪೂರ ಆ್ಯಡ್ ಆಗ್ತಾನೆ ಮಸ್ತ್ ಖುಷಿ ಹಣ ಬಂದು. ಒಂದುವೇ 14ನೇ ತಾರೀಕು ನಮ್ಮ ತುಳುನಾಡಿದ ಪೂರ ಥಿಯೇಟರ್ಸ್ ಎಲ್ಲ ಆಲ್ಮೋಸ್ಟ್ ಗಮ್ಜಾಲ್ ರಿಲೀಸ್ ಆರೆಗೊಂಡು. ಸೊ ಮಾತೆರ್ಲ ತೂಲೆ ಗಮ್ಜಾಲ್ ಮನ್ಪುಲೆ.